ನಮಸ್ಕಾರ. ಯಾನು ಮನೋಜ್ ಶೆಟ್ಟಿ ನಂದಳಿಕೆ. ಸುಮಾರು ಒಂಜಿ 40 ವರ್ಷ ಪಿರಾಗ ನಂದಳಿಕೆದ ಒಂಜಿ ಎಲ್ಲ ಗ್ರಾಮಡು ಎಲ್ಲನೆ ಮುಟ್ಟ ಶಾಲೆ ಕಲ್ತದ್ದು ಬೊಕ್ಕ ಎನ್ನ ಮಾಮ ನಾರಾಯಣ್ ಶೆಟ್ಟಿ ನಂದಳಿಕೆ ಮೇರ್ನ ಒಂಜಿ ಪೂರ ಸಾಕಾರೋಡು ಬೊಂಬೈ ಬತ್ತೆ. ಬೊಂಬೈ ಬತ್ತದು ಬೊಂಬೈದ ಒಂಜಿ ಕ್ಯಾಂಟೀನ್ ಎನ್ನ ಮಾಮ ಬೇಲೆ ತಾಗಾಯರು ಬೊಕ್ಕ ಆರೇ ಕಲ್ದಿನ ರಾತ್ರಿ ಶಾಲೆ ಕನ್ನಡ ಪ್ರಕೋಷ್ಠಿ ರಾತ್ರಿ ಶಾಲೆ ಪರೇಲ್ ಮೂಲು ಎನ್ನ ದುಂಬುದ ವಿದ್ಯಾಭ್ಯಾಸ ಪತ್ನೆ ಮುಟ್ಟಾನ್. ಕ್ಯಾಂಟೀನ್ ಬೇಲೆ ಮಲ್ತೊಂದು ಪುನಾನೆ ಬೇತೆ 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 ಹೋಟೆಲ್ ಬೇತೆ ಬೇತೆ ಬೇಲೆ ನಾನು ಮಲ್ತೊಂದು ಪೋಯೆ. ಶಾಲೆಡ್ ಉಪ್ಪುನಾಗ ಒಂಜಿ ಎಡ್ಮನೆ ಕ್ಲಾಸಡ್ ಉಪ್ಪುನಾಗ ಆ ಶಾಲೆದ ಹಳೆ ವಿದ್ಯಾರ್ಥಿಯನ್ನ ಮಾಮ ಆಯ್ನೆದ ಹತ್ರ ಆಳ್ತ ವಾರ್ಷಿಕೋತ್ಸವ ಗಂಗೆ ಗೌರಿ ಪನ್ಪಿನ ಒಂಜಿ ನಾಟಕಡು ಗಂಗೆನ ಪಾತ್ರ ಮಲ್ಪರಂಕ ಒಂಜಿ ಮಾಮನ ಒಂಜಿ ನಿರ್ದೇಶನದ ಅವಕಾಶ ತಿಕ್ಕನು. ಐದು ಬೊಕ್ಕ ಇನಿ ಮುಟ್ಟಲ್ಲ ಆ ನಾಟಕದ ಒಂಜಿ ಗೀಳು ಏನ ಬುಡ್ದು ಪೋತುಚಿ. ಐದು ಬೊಕ್ಕ ಸುಮಾರು ಒಂಜಿ 30 ವರ್ಷ ಪಿರವು ಏನ ಮಾಮನ ಒಂಜಿ ಸಂಸ್ಥೆ ಪುಟ್ಟುಂಡು ಪಲ್ಲವಿ ಆರ್ಟ್ಸ್ ಬಂದು. ಪಲ್ಲವಿ ಆರ್ಟ್ಸ್ ನಾಟಕದ ನಾಟಕಡು ಒಂಜಿ ಅಭಿನಯ ಮಲ್ಪನಂಕ ಅವಕಾಶ ತಿಕ್ಕನು. ತಿಡೀಲು ಸತ್ಯಬತ್ತಲೆ ಆಯ್ನಾಂಡು ಬುಡ್ದು ಇಂಚ ಮಸ್ತ್ ನಾಟಕ ಅಭಿನಯ ಮಲ್ತೊಂದು ಪೋನಾಗ ವಿಶ್ವಕಲಾ ಮುಂಬೈ ಪನ್ಪಿನ ಒಂಜಿ ಸಂಸ್ಥೆಯನ್ನು ಅಭಿನಯ ತೂದು ಎಂಕ ಅವಲ್ಲ ಅಭಿನಯ ಮಲ್ಪರ ಅವಕಾಶ ತಿಕ್ಕೊಂಡು ಐಡಿ ಬೊಕ್ಕ ನವೋದಯ ಕಲಾರಂಗದ ಊರೇಗತಿ ಪನ್ಪಿನ ನಾಟಕ ಒಂಜಿ 85 ಪ್ರಯೋಗ ಬೊಂಬೈಡ್ ಎಂಕುಲು ಮಲ್ತ ಒಂದು ಪೂರ ನಾಟಕ ಮಲ್ತೊಂದು ಸುಮಾರು ಯಾನೊಂಜಿ ನಾಟಕ ರಂಗೋಡು ಬೇತೆ ಬೇತೆ ಕಲಾವಿದ್ಯರನ್ನ ಬೇತೆ ಬೇತೆ ನಿರ್ದೇಶಕರನ್ನ ಕೈಟ್ ಪಳಗದು ಆನಾಗ ಒಂಜಿ ಯಾನು ನಾಟಕ ರಂಗೋಡು 25 ವರ್ಷ ಆನಾಗ ಎಂಕೊಂಜಿ ತಂಡ ತಿಕ್ಕನು ಸಪ್ತಸ್ವರ ಕಲಾ ತಂಡ ಬಂತು. ಐಟ್ ಎನ್ನ ಮಾಮ ಬರೀತಿನ ಎಂಕುಲ್ ಮಾತ ನಿರಕ್ಕರೆ ಪನ್ಪಿನ ನಾಟಕನು ಸುರೂತ ಸಾರಿಯನ್ನು ನಿರ್ದೇಶನ ಮಲ್ತೆ ಸುಮಾರು 17 ಪ್ರಯೋಗ ಬೊಂಬೈಡಾಂಡು ಊರುಡು ಆಯ್ತಾ 2-3 ಪ್ರಯೋಗ ಅದು ಯಶಸ್ವಿ ಆಂಡ್ ಇಂಚಪ್ಪಗು ಪಂಡ ಕರಿನ 10 ವರ್ಷ ಪಿರಾವುಗು ಎನ್ನನೆ ಒಂಜಿ ಸಂಸ್ಥೆ ರಂಗಮಿಲನ ಮುಂಬೈ ಪನ್ಪಿನ ಸಂಸ್ಥೆ ನಾನು ಸ್ಥಾಪನೆ ಮಲ್ತೆ. ರೈಮ್ ಸಚ್ಚರಿಪೇಟೆ ನವೀನಿನ್ ನಬಾಳಿಕೆ ಸಚಿನ್ ಜೈನ್ ಇಂಚ ಮಾತ ಕೂಡ್ದು ಒಂಜಿ ಅಂಕುಲ್ ಸಂಸ್ಥೆ ಸ್ಥಾಪನೆ ಮಲ್ತದ್ದು. ಐಟ್ ಈ ಹೋಟೆಲ್ ಎಲ್ಲೆಲ್ಲ ಕ್ಯಾಂಟೀನ್ ಬೆನ್ಪಿನ ಪ್ರತಿಭೆ ಇತ್ತಿನ ಕಲಾವಿದರೇ ಒಂಜಿ ಹೊಸ ನಾಟಕಕ್ಕೂ ಕನ್ನಡ ಪನ್ಪಿನ ಅಂಕಲ್ ಒಂಜಿ ಉದ್ದೇಶ ಇತ್ತಂದು ದೇ ಪಂಡ ಯಾನ್ ಹೋಟೆಲ್ ಬೆನ್ನೊಂದು ಉಪ್ಪನಾಗ ಹೆಂಗೆ ಗೊತ್ತು ನಾಟಕಡು ಮಲ್ಪರ ಏತ್ ಬಂಗ ಒಂದಿತ್ತನೊಂದು ಅಂಚಿನ ಪ್ರತಿಭೆ ಇತ್ತಿನ ಕಲಾವಿದರನ್ನ ಒಂಜಿ ದಂಡು ಒಂಜಿ 10-12 ಕಲಾವಿದರನ್ನ ದಂಡು ಉಂಡು. ಎಂಕಲ್ನ ರಂಗಮಿಲನ ಸಂಸ್ಥೆಡು ಒಂಜಿ 4 ಜನ ಮ್ಯೂಸಿಕ್ ನಿರ್ದೇಶಕರನಗಳು ಬೊಕ್ಕ ಬೇತೆ ಬೇತೆ ಟೀಮ್ಗು ನಿರ್ದೇಶನ ಕೊರ್ಪಿನ ಹೊಸ ಜವನೇರ್ ಪೂರ ತಯಾರಾತೇರು ಒಂಜಿ ಆತು ಕಲಾವಿದರು ಪೊನ್ನುಲ್ಲ ಬತ್ತದ ತಯಾರಾತಾರೆ 7 ಜನ ಪೊನ್ನುಲೇನು ಒಂಜಿ ರಂಗೋಗು ಕಂದಿನ ಒಂಜಿ ವಿಷಯ ಉಂಡು. ಸುರುಟು 4-5 ವರ್ಷ ಒಂಜೇ ಕ್ಯಾಂಟೀನ್ ಡೇ ಅನೇಕಡೆ ಪನ್ಲಕ ಮಾಮನ ಒಂಜಿ ಆಶೀರ್ವಾದೋಡು ಒಂಜೇ ಕ್ಯಾಂಟೀನ್ ಬೇಲೆ ಬೆಂದದ್ದು. ಐದು ಬೊಕ್ಕ ಹೋಟೆಲ್ ಏನು ವೇಟರ್ ಆದು ಬೇಲೆ ಮಲ್ತೆ, ಡಾನ್ಸ್ ಬಾರ್ ಸ್ಟಿವಾರ್ಡ್ ಆದು ಪೂರ ಬೇಲೆ ಮಲ್ತೆ. ಐದು ಬೊಕ್ಕ ಏನೋರಿ ಆತ್ಮೀಯ ಮಿತ್ರೆ ವಿಜಯ್ ಸುವರ್ಣ ಬಂದು ಆರ್ನ ಒಂಜಿ ಸಾಕಾರೋಡು ಕರಿನ ಒಂಜಿ 2-3 ವರ್ಷದಂಚಿ ಇತ್ತೆ ಸ್ವಂತ ಹೋಟೆಲ್ ಉದ್ಯಮ ನಡ್ತೊಂದುಂಡು. ಎಂಕಲ್ನ ಬೊಂಬೈಡ್ ಒಂಜಿ ಮೂಜಿ ಪಾರ್ಟ್ನರ್ಶಿಪ್ ಮೂಜಿ ಹೋಟೆಲ್ ಅಂಚೆನೆ ಮಲೇಶ್ವರ ಒಂಜಿ ಹೋಟೆಲ್ ದೇವರದಾಯ ನಡ್ತೊಂದುಂಡು. ಈ ಹೋಟೆಲ್ ಉದ್ಯಮ ಕ್ಯಾಂಟೀನ್ ಇಂದೆಟ್ಟು ಬೇಲೆ ಮಲ್ತೊಂದು ಉಪ್ಪುನಾಗನೇ ಎಂಕ್ ಎನ್ನ ಪಾರ್ಟ್ನರ್ನವರಿ ಪಲೈ ಸಚಿನ್ ಸುವರ್ಣ ಆರು ಸುರುಕು ಎನ್ಕೌಂಟರ್ ದಯಾನಾಯಕ್ ಪನ್ಪಿನ ಫಿಲ್ಮುಡು ಹೀರೋ ಆಯರ್. ಆ ಪೊರ್ತುಡು ಎಂಕ್ ಸುರುಕಾದ ಎನ್ಕೌಂಟರ್ ದಯಾನಾಯಕ್ ಪನ್ಪಿನ ಕನ್ನಡ ಫಿಲ್ಮುಡು ಒಂಜಿ ಅಭಿನಯ ಮಲ್ಪನ ಅವಕಾಶ ತಿಕ್ಕಂಡು ಡಿ ರಾಜೇಂದ್ರ ಬಾಬುನೊಟ್ಟುಗು. ಐದು ದುಂಬು ಶುಕ್ಲಂ ಬರದರಂ ಪನ್ಪಿನ ರಘುನಾಥ್ ರೈ ಕುಂಬ್ರ ಮೇರ್ನ ಫಿಲ್ಮುಡು ಅಭಿನಯ ಮಲ್ತೆ. ಐದು ಬೊಕ್ಕ ನಾನು ಒಂಜಿ 2 ವರ್ಷ ಬೆಂಗಳೂರು ಇತ್ತೆ ಕುಂಕುಮ ಭಾಗ್ಯ ಬೊಕ್ಕ ಬೇತೆ ಒಂಜಿ 2 ಎಲ್ಲೆಲ್ಲ ಕನ್ನಡ ಸೀರಿಯಲ್ ಅಂಚೆನೆ ರೈಟ್ ಪೋಯಿ ಪನ್ಪಿನ ಸುರೂತ ಸೀರಿಯಲ್ ಅನ್ನು ಅಭಿನಯ ಮಲ್ತೆ. ಇಂಚ ಅಭಿನಯ ಮಲ್ತೊಂದು ಈ ನಾಟಕ ರಂಗೋಡು ಉಪ್ಪುನಗನೆ ಎಂಕ್ ಈ ಬೊಂಬೈಗೆ ಊರುರ್ದು ಬರ್ಪಿನ ಮಸ್ತ್ ತಂಡೋಲ್ನ ಪೂರ ಪರಿಚಯ. ಐಟ್ ಮುಖ್ಯ ಪರಿಚಯ ಬಂದ ಸಾಧಾರಣ ಒಂಜಿ 20-25 ವರ್ಷದಂಚಿ ತುಳು ರಂಗಭೂಮಿದ ದಿಗ್ಗಜ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಆರ್ನ ಬೊಂಬೈ ನಾಟಕ ತಂಡ ಬಂದಾಗ
ಒಂಜಿ ಎಲ್ಲೆಲ್ಲೆ ಪಾತ್ರಗಾರನ ಕೆಲವು ಜನ ಕಮ್ಮಿ ಆನಾಗ ಯಾನ ತಂಡೋಡು ಒಂಜಿ ಪಾತ್ರ ಮಲ್ತಿನ ಹೆಗ್ಗಳಿಕೆ ಅಂದ್ಕೊಂಡು ಐಟೇನು ಮಸ್ತ್ ಈ ನಾಟಕದ ಮಸ್ತ್ ವಿಧಾನೋಲೇನು ಆರ್ಯದ ಹತ್ರ ಕಲಿತೆ ಅಂಚದ ಆರ್ಲೇನು ಒಂಜಿ ಗುರುಕುಲ್ ಆರ್ನ ಒಂಜಿ ಸಾಕಾರೋಡೆ ಕಟ್ಪಾಡಿ ಕಟ್ಟಪ್ಪೆ ಪನ್ಪಿನ ಫಿಲ್ಮ್ JP ತುಮ್ಮಿನಾಡು ರಾಜೇಶ್ ಬ್ರಹ್ಮವರ್ಮರ್ನ ಪ್ರೊಡಕ್ಷನ್ ಮಲ್ದಿನ ಕಟ್ಪಾಡಿ ಕಟ್ಟಪ್ಪೆ ಪನ್ಪಿನ ಫಿಲ್ಮ್ ಎಂಕೊಂಜಿ ಅವಕಾಶ ಕೊರಿಯರು ಅವಲ ಹೆಡ್ಡೆ ಮೂಡ್ದು ಬರ್ತನ ಐದು ಬೊಕ್ಕ ಸುರೇಶ್ ಅಂಚನ್ ಮೇರ್ನ ದಗಲ್ ಬಾಜಿಲ್ ಪನ್ಪಿನ ಫಿಲ್ಮ್ ನಾನು ಅಭಿನಯ ಮಲ್ತೆ ಇಂಚೆ ನಾನು ರಂಗಭೂಮಿ ಬುಲೆ ಒಂದು ಪುನಗ ಈ ಬಿಲ್ಲವರ ಅಸೋಸಿಯೇಷನ್ದ ಕಂಟಿನ್ಯೂ 3 ವರ್ಷ ನಾಟಕ ಕಾಂಪಿಟೇಷನ್ ಪ್ರತಿ 3 ವರ್ಷಲ ಪ್ರೈಸ್ ಪಡೆವನ ಒಂಜಿ ಅವಕಾಶ ಹೋದಾಗ ಸುರುಟು ಏನ ಮಾಮ ಬರೆತಿನ ಮಾಯಕದ ಮಾಣಿ ಐದು ಬೊಕ್ಕ ಮಾಮನೆ ಬರೆತಿನ ದೇಯಕ್ಕದ ದೈವದೆಲ್ಲ ಐದು ಬೊಕ್ಕ ಡಾಕ್ಟರ್ ಚಂದ್ರಶೇಖರ್ ಕಂಬಾರ್ ಅಂಚೆ ಅವೆನು ತುಳುಕು ಮಾಮ ಅನುವಾದ ಮಲ್ದೇರ್ ನಾಗಸಂಪಿಗೆ ಈ 3 ನಾಟಕಗಳ ಅತ್ಯುತ್ತಮ ನಟ ಇಂಚ 14 ಪ್ರೈಜುಲು ಬರ್ತಾನೆ ಈ ಪೂರ ಈ ಕಮರ್ಷಿಯಲ್ ನಾಟಕ ಬೊಕ್ಕ ನವ್ಯ ನಾಟಕಕ್ಕೂ ಮಸ್ತ್ ಮಲ್ಲ ಡಿಫ್ರೆನ್ಸ್ ಉಂಟು ಈ ನವ್ಯ ನಾಟಕದ ಬಗ್ಗೆ ಹೆಚ್ಚಿ ಹಿಂಚಪ್ಪಗೂ ತೆರಪಾಕೋರ್ನ್ಯಾರು ಬಿದ್ದು ಉಚ್ಚಿಲ್ ಸರ್ ಆರ್ನ ಒಂಜಿ ಒಡನಾಟೋಡು ಒಂಜಿ ಆತ ಈ ನವ್ಯ ನಾಟಕಲ ಮಲ್ಪೊಲಿ ಪನ್ಪಿನ ಒಂಜಿ ಎಂಕೊಂಜಿ ಧೈರ್ಯ ಬರ್ತಂದು ಅಂಚಾದ ಅವೆನ್ಲ ಮಲ್ತೊಂದುಲ್ಲ ಯಾನೊಂಜಿ ಏನ ಮಾಮ ಬರೆತಿನ ಸಂಸಾರ ಕನ್ನಡ ನಾಟಕ ಒಂಜಿ ಕಾಂಪಿಟೇಷನ್ ಕನ್ನಡ ಕಾಂಪಿಟೇಷನ್ ಒಂಜಿ 14 ಪ್ರೈಸ್ದ ಒಟ್ಟಿಗೂ ಅತ್ಯುತ್ತಮ ನಟ ಅತ್ಯುತ್ತಮ ನಿರ್ದೇಶಕ ಪ್ರೈಸ್ ಹೆಂಗೆ ಬರ್ತದೆ ಅವೆನ್ನ ಮಲ್ಲ ಖುಷಿತಗಳಿಗೆ ಐದು ಬೊಕ್ಕ ಮಾಮನ ನಿರ್ದೇಶನದ ಬೊಜ್ಜ ನಾಟಕದ ಪಾತ್ರ ಆ ಪಾತ್ರ ಹೆಂಗೆ ಮಸ್ತ್ ಖುಷಿ ಕೊಡ್ದು ಐದು ಬೊಕ್ಕ ಒಂಜಿ ಖರ್ಚಿ ಕಾಸಜ್ಜಿ ಬಂತಿನ ನಾಟಕ ಐಟ್ ಒಂಜಿ ಭಟ್ರನ ಪಾತ್ರ ಬೊಕ್ಕ ಹೆಚ್ಚಿದ ಯಾನ್ ಮಲ್ದಿನ ಪಾತ್ರ ಅವ್ರು ಮಾತ ಹೆಂಗೆ ಒಂಜಿ ರೀತಿದ ಖುಷಿ ಕೊಡ್ತು ಯಾನು ಅಭಿನಯ ಮಲ್ದಿನ ಸಂಸಾರ ನಾಟಕಕ್ಕೂ ಅತ್ಯುತ್ತಮ ನಟ ಅತ್ಯುತ್ತಮ ನಿರ್ದೇಶಕ ಅವಾರ್ಡ್ ಬೈದಂಡು ಬೊಕ್ಕ ಯಾನು ನಿರ್ದೇಶನ ಮಲ್ದಿನ ಮಾಯಕದ ಮಾಣಿ ದೇಯಕ್ಕನ ದೈವದಲ್ಲು ನಾಗಸಂಪಿಗೆ ಈ 3 ನಾಟಕಗಳ ನಿರ್ದೇಶನ ಸೆಕೆಂಡ್ ಬೊಕ್ಕ 3rd ಪ್ರೈಸ್ ಬೈದನ್ ಬಂದ್ರೆ ಖುಷಿ ಆಪುಂಡು ಒಂದಿನ ಪೂರ ತೂದು ಎಂಕ್ ಊರುಡು ಒಂಜಿ ರಡ್ಡ್ ಮಲ್ಲ ಸನ್ಮಾನ ಶಾರದಾ ಆರ್ಟ್ಸ್ದಗುಲು ಒಂಜಿ ಸನ್ಮಾನ ಮಲ್ದೇರು ಆಯ್ತು ಬೊಕ್ಕ ರಮೇಶ್ ರೈ ಕುಕ್ವಳ್ಳಿ ಒಂಜಿ ಬಿರುದು ಕೊರ್ದು ಸನ್ಮಾನ ಮಲ್ದೇರು ಈತೆ ಎಂಕಲ ರಂಗಮಿಲನ ತಂಡೋಡು 2 ವರ್ಷದ ತುಂಬ ಆಯ್ನಾಡು ಬುಡ್ದು ಬುಡ್ಲೆ ಪನ್ಪಿನ ನಾಟಕ ಬಾರಿ ಯಶಸ್ವಿ ಪ್ರಯೋಗ ಆ ತಂಡೊಂದು ಪಾತ ಊರು ಪೋದು ಊರುಡು 3 ಪ್ರದರ್ಶನ ಮಲ್ದ ಈತೆ ಕರಿನ ಒಂಜಿ ಎಡ್ಮ ತಿಂಗಳು ಒಂಜಿ ಸಸ್ಪೆನ್ಸ್ ನಾಟಕ ನಯನ ಸಚಿನ್ ಮೇರ್ ಬರೆತಿನ ದಾದನ ಉಂಡುಗೆ ಕೈಕ್ ತಿಕ್ಕಂಡಿನ ಬಂದು ಈ ನಾಟಕ ಬೊಂಬೈದ ಟೀಮುಲು ಆತ್ ಪಟ ಅಂದು ಬೇಗ ಪ್ರದರ್ಶನ ಆಪುಜಿ ಆಂಡ ಈ ನಾಟಕ ಖಾಲಿ ಎಡ್ಮ ತಿಂಗಳು ಇತ್ತೊರ್ತು ವರ್ಮ ಪ್ರದರ್ಶನ ಆಂಡು ಎಲ್ಲಂಜಿ 10 ಪ್ರದರ್ಶನ ಆವೊಂದುಂಡು ಒಂದೇ ನಾಟಕ ಫೆಬ್ರವರಿ ತಿಂಗಳು ಒಂಜಿ 5 ಪ್ರದರ್ಶನಗೂ ಎನ್ನ ತಂಡ ಊರಿಗೆ ಪೋಂದುಂಡು ರಂಗಮಿಲನ ಸಂಸ್ಥೆ ಶುರು ಮಲ್ಪುನಾನೆ ಎನ್ನ ಯೋಜನೆ ಏನ ಬಂದಾಗ ಹೊಸ ಕಲಾವಿದರಂಕ ಪ್ರತಿ ನಾಟಕೋಡು ಏನು 4-5 ಕಲಾವಿದ ಹೊಸತ್ತು ಬಂದ ಸ್ಟೇಜಿದ ಒಂಜಿ ನಾಲೆಜ್ ದಾಂತಿನ ಕಲಾವಿದನ್ ಕಂತದ್ದು ಆಗಲೇ ಒಂಜಿ 2 ತಿಂಗಳು ರಿಹರ್ಸಲ್ ಕೊಡ್ದು ಆಗಲೇನು ಸ್ಟೇಜಿಗೆ ಕಾಣೊಂದಿಲ್ಲ ದಯ ಪನ್ನಗ ಏನಾರ್ದು ಬೊಕ್ಕಲ ಈ ಸಂಸ್ಥೆ ಎನ್ನ ಸಂಸ್ಥೆ ಅಂದ ಉಭಯ ಸಂಸ್ಥೆ ಈ ತುಳು ನಾಟಕ ರಂಗ ಬೊಂಬೈಡು ಒರಿಯೋಡು ಬುಲೆಯೋಡು ಪನ್ಪಿನ ಒಂಜಿ ಉದ್ದೇಶ ಉಂಟು ನಾರಾಯಣ್ ಶೆಟ್ಟಿ ನಂದಳಿಕೆ ಮೇರ್ ಭಾರತಿನ ದೇಯಕ್ಕನ ದೈವದೆಲ್ಲ ಈ ನಾಟಕನು ಒಂಜಿ ಆರ್ಟ್ ಫಿಲ್ಮ್ ಮಲ್ಪುನ ಒಂಜಿ ಯೋಜನೆ ಎಂಕುಲು ಪಾಡಂದ ವಿದು ಉಚ್ಚಿಲ್ ಸರ್ ಬಕಯಾನು ಒಟ್ಟು ಕೂಡ್ದು ಅವು ಇತ್ತತ್ತು ಸಾಧಾರಣ ಒಂಜಿ ಆಯ್ಕೆ ಉಂಟೆ ಆಯ್ತಾ ಎಲ್ಲೆಲ್ಲೇ ವರ್ಕುಲು ಆವೊಂದುಂಡು ಅವೇನು ಮಲ್ತೊಂದುಲ್ಲ ಅಂಚೆನೆ ನಾರಾಯಣ್ ಶೆಟ್ಟಿ ನಂದಳಿಕೆನ ಒಂಜಿ 4 ನಾಟಕದ ಪುಸ್ತಕನು ಪ್ರಿಂಟ್ ಮಲ್ತದು ಎಲ್ಲಂಜಿ ಊರುಡು ಫೆಬ್ರವರಿ 25 ತಾರೀಕು ದಾನಿ ಬಿಡುಗಡೆ ಮಲ್ಪನ ಒಂಜಿ ಅಂದಾಜಿಟ್ಲ ಉಲ್ಲ ಬೊಂಬೈಡು ಮಸ್ತ್ ತುಳು ಭಾಷೆಯನ್ನು ಬೊಲೆ ಪೋನ ಮಲ್ಲ ಸಾಹಿತಿ ನಾಟಕಕಾರನಗಳು ಮಸ್ತ್ ಜನ ಉಳ್ಳೇರು ಮಲ್ಲ ಕಲಾವಿದರು ಉಳ್ಳೇರು ಬೊಂಬೈದ ಎಂಕಲ ಕಲಾವಿದರಿಗೆ ಗೌರ್ಮೆಂಟ್ ತಿಕ್ಕೊಡಾಯಿನ ಸಾಕಾರ ಆತ ತಿಕ್ಕೊಂದುಜ್ಜಿ ಅವು ಪೂರ ಮಾತೆರ್ಲ ಒಟ್ಟಾದ ಆ ಸಾಕಾರ ತಿಕ್ಕುಲಕ್ಕ ಮಲ್ಪೋಡು ಬೊಕ ಒಂಜಿ ಆತು ಹೊಸ ಯುವ ಪೀಳಿಗೆ ರಂಗಭೂಮಿಗೆ ಬರೋಡು ಈ ರಂಗಭೂಮಿ ನಲ್ಲ ದುಂಬುಗು ಉರಿಯೋಡು ನನ್ನ ದುಂಬುಗ್ಲ ಈ ರಂಗಭೂಮಿ ಒರಿದು ಬುಲೆವಾಡು ನಮ್ಮ ತುಳು ಭಾಷೆ ಒರಿಯಾಡು ಪಂದು ಪನೊಂದು ನಮಸ್ಕಾರ ಮಾತೆರೆಗ್ಲ.